ದಕ್ಷಿಣ ಕನ್ನಡ ಜಿಲ್ಲೆಡು ಶುಕ್ರವಾರ ಬಯ್ಯದ ವರದಿಡು ಎನ್ಮ ಕೊರೋನಾ ಕೇಸ್ ಪತ್ತೆಯಾದದು. ಅಂಚನೆ 14 ಜನ ಚಿಕಿತ್ಸೆ ಪೂರೈಸಾದ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಶುಕ್ರವಾರ ಬಯ್ಯಾಗಿ ಬಿಡುಗಡೆ ಆಗ್ತದೆ. ಉಡುಪಿ ಜಿಲ್ಲೆಡು ನಮ್ಮ ಕೈತಲ್ದ 204 ಜನ ಕೊರೋನಾ ಸೋಂಕು ಪತ್ತೆಯಾದವು. ಒಟ್ಟು ರಾಜ್ಯಡು 515 ಜನ ಕೊರೋನಾ ಸೋಂಕಿತರು ಇನ್ನಿ ಪತ್ತೆಯಾದರು. ಇಂದೆಟ್ಟು 482 ಜನ ವಿದೇಯ ರಾಜ್ಯದ ಬೈದಿನಕ್ಕಳು ಪಂಪನು ಮಲ್ಲ ವಿಶೇಷ. ಒಟ್ಟು ರಾಜ್ಯಡು ಕೊರೋನಾ ಸೋಂಕಿತರ ಸಂಖ್ಯೆ 4830 ಏರ್ದು. ರಾಜ್ಯಡು ಇತ್ತ ಕೊರೋನಾ ಸೋಂಕಿತರ ಸಂಖ್ಯೆ ಏರೊಂದಿತ್ತಿರ ಕಾರಣ ಪಿದೈ ರಾಜ್ಯದ ಬರಂದುಪ್ಪಣಗಳು ಅಣ್ಣ ಪಿದೈ ರಾಜ್ಯದ ಬರಂದುಪ್ಪಣಗಳು ಮಾತ್ರ ಕ್ವಾರಂಟೈನ್ ಇತ್ತಿನೆಡ್ದಾತ್ರ ಮಲ್ಲ ಸಮಾಧಾನದ ವಿಷಯ ಆಗ್ತದೆ. ಅಂಚಾದ ದಾಲ ಕೊರೋನಾ ಸೋಂಕಿತರ ಬಗ್ಗೆ ಮಲ್ಲ ಪೋಡಿನಂಚಿನ ವಿಷಯ ಇಜ್ಜಿ ಆಂಡಲ ನಮ್ಮ ಜಾಗ್ರತೆ ನಮ್ಮ ಕೈಟು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕೊರೋನಾ ಸೋಂಕಿತರ ಸಂಖ್ಯೆ ಎನ್ಮ ಹೆಚ್ಚಾತಂಡು. ಶುಕ್ರವಾರದ ವರದಿಡು ಎನ್ಮ ಹೊಸ ಪ್ರಕರಣ ದಾಖಲಾತಂಡು. ಮೊಕಲಿನ ಪೈಕಿಡು ಬಂಟ್ವಾಳ ನಿವಾಸಿ 15 ವರ್ಷ ಪ್ರಾಯದ ಪೊಂಜು ಜ್ವರ ಪ್ರಕರಣ ಹಿನ್ನೆಲೆಡು ಕೋವಿಡ್ ಸೋಂಕು ದೃಢ ಆತಂಡು. ಬಾಕಿದ 7 ಜನಲ ಮಹಾರಾಷ್ಟ್ರದ ಮುಂಬೈಡ್ದು ಬತ್ತದು ಕ್ವಾರಂಟೈನ್ಡ್ ಇತ್ತಿನಾಕಲು. ಅಂಚನೆ ದಕ್ಷಿಣ ಕನ್ನಡ ಜಿಲ್ಲೆಡು 14 ಜನ ಚಿಕಿತ್ಸೆಯನ್ನು ಪೂರೈಸಾದು ಶುಕ್ರವಾರ ಬಿಡುಗಡೆ ಆತೇರು. ನನ್ನ 55 ಜನ ಸಕ್ರಿಯವಾದ ಚಿಕಿತ್ಸೆಡು ಉಳ್ಳೇರು. ನಮ್ಮ ಕೈತಲ್ದ ಉಡುಪಿ ಜಿಲ್ಲೆಡು 204 ಕೊರೋನಾ ಪ್ರಕರಣ ದಾಖಲಾತಂಡು. ಮೊಕುಲ್ಲ ಮಾತ ಮಹಾರಾಷ್ಟ್ರ ಬತ್ತದು ಕ್ವಾರಂಟೈನ್ಡ್ ಉಪ್ಪುನಕಲು. ರಾಜ್ಯಡು ಶನಿವಾರ 515 ಸೋಂಕು ಪ್ರಕರಣ ಪತ್ತೆಯಾತಂಡು. ಒಟ್ಟು ಸೋಂಕಿತರ ಸಂಖ್ಯೆ ರಾಜ್ಯಡು 4835 ಏರ್ದಳು. 5,000 ನನ್ನ ಒಂತೆ ಕಮ್ಮಿ. ಕೊರೋನಾ ಸೋಂಕಿತರಡು ಹೆಚ್ಚಿನಂಶ ಜನ ಚಿಕಿತ್ಸೆ ಪಡೆದು ಗುಣ ಆವೊಂದುಳ್ಳೇರು ಎಂದು ಮಲ್ಲ ಸಮಾಧಾನಕರ ವಿಷಯ. ಅಂಚನೆ ಇತ್ತೆ ಉಪ್ಪುನ ಸೋಂಕಿತರಡು ಹೆಚ್ಚಿನಕಲು ಪಿದೈ ರಾಜ್ಯದ ಬತ್ತದು ಕ್ವಾರಂಟೈನ್ಡ್ ಉಪ್ಪುನಕಲು. ಕೊರೋನಾದ ಬಗೆಟಿತ್ತಿನ ಮಲ್ಲ ಪೋಡಿಗೆ ಇತ್ತೆ ಕಡಿಮೆ ಆವೊಂದು ಬೈದುಂಡು. ಕೊರೋನಾ ನಿಯಂತ್ರಣದ ಹೆಚ್ಚಿನ ಮಾತ ವಿಧಾನಲ ನಂಗೆ ತೆರಿದುಂಡು. ಇಂದನ್ನು ಪಾಲನೆ ಮಲ್ತೊಂದು ನಮ್ಮ ಎಚ್ಚರಿಕೆ ಇತ್ತಡ ಕೊರೋನಾ ನಿಯಂತ್ರಣ ಕಷ್ಟ ಸಾಧ್ಯ 10 ಪಂಡದಲ್ಲ ತೆರಿದುಂಡು.